ಫ್ರೆಶ್ ಅದು ಪೂರ ಪೊಸತ್ತಿದ ಪತ್ತೊಂದು ಬತ್ತಾನು ಒಂಚೂರು ಪತ್ತೊಂದು ಬತ್ತಾನು ಎಂಕ್ ಜಾಸ್ತಿ ಪೂತದೈತಾನೆ ಭಯಂಕರ ಪ್ರವೀಣ್ ಅರ್ನ ಐಡಿ ನೇಮ್ ಅಂಚ ಯಾಪುರದಿಂಜ ಅಕ್ಕ ಎಂಕ್ ಒಂಜಿ ಬ್ಯಾಕ್ ಪೇನ್ ಗೊಂಜಿ ಸ್ವಿಚ್ ಬೋರ್ಡ್ ಇತ್ತಿನ ಪನ್ನಲೆಂದು ಪನ್ನೊಂದು ಇತ್ತೀರು ಟೆಕ್ನಿಕ್ದ ಸೊ ಫ್ರೈಡೇ ಎಂದು ಪೂಜಿ ನನಯನ್ನ ವಾರದ ವಾದಿನ ಬರು ದ್ಯಾಗಂದು ಪನ್ನಗ ಡಾನ್ಸ್ ಅವನೊಂದು ಬ್ಯಾಕ್ ಕ್ಯಾಮೆರಾ ಮಾಡೋದು ಬೇರೆ ಮನೋದಿಲ್ಲ ಯಾನು ಇಲ್ಲಡ ಮಾತೆಲ್ಲ ಅದಿರೋದಿಲ್ಲ ಅದೇ ನಮ್ಮ ಓಲ್ಲ ಪಾತಿರ್ನಿ ಬಿಂದಾಸ್. ಹೇ ಗೈಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಫ್ರೈಡೇ ಅಂಚೆ ಎಂಕುಲು ಫ್ಯಾಮಿಲಿ ಸಮೇತ ಇನಿ ಒಂಜಿ ಟೆಂಪಲ್ ಪೋಡುಂದಿಲ್ಲ. ಓ ಟೆಂಪಲ್ ಅಂದ ನನ್ನಲ್ಲ ಡಿಸೈಡ್ ಆತಜಿ. ಲಾಸ್ಟ್ ಟೈಮ್ ಕುದ್ರೋಳಿ ಪೋದಿತ್ತ ಆಯ್ದಕ್ಕಿತ್ತೆ ತೂವೋಡು ಪೂರ ರೆಡಿ ಪೂರ ಆತನು ನನ್ನ ಆ ಟೆಂಪಲ್ ಪೋಪಿಂದು ನನ್ನ ಎನ್ನ ಯಜಮಾನ್ರ ಕೇನುಡು ಅಂಚೆನೆ ಇನಿ ಬಕ ಎಲ್ಲ ಎನ್ನ ಯಜಮಾನ್ರೆ ರಜೆ ಅಂಚ ಅರೇನು ಭಾರಿ ಸಮಯದ ಬಕ್ಕ ರಂದದು ಒಂಜಿ ಕಾಮಿಡಿದು ಒಂಜಿ ಆ್ಯಕ್ಟಿಂಗ್ ಮನ್ಪಾಯ ನಿಕುಲು ಫಸ್ಟ್ ಎಲ್ಲ ತೂದುಪ್ಪರೆ ಎನ್ನ ಓಲ್ಡ್ ಸಬ್ಸ್ಕ್ರೈಬರ್ ನಕ್ಲೆ ಗೊತ್ತುಪ್ಪು ಎಂಗಲ ದುಂಬುಲ ಎನ್ನಲ ಮೆರ್ನಲ ಒಂಜಿ ಮಸ್ತ್ ಕಾಮಿಡಿ ವೀಡಿಯೋಸ್ ಬರೋದಿತ್ತನು ಬಕ್ಕ ಬಕ್ಕ ಆರ್ಲ ಬ್ಯುಸಿ ಏರಿ ಯಾನ್ಲ ಬ್ಯುಸಿ ಬಕ್ಕ ಐಡ್ ದುಂಬು ಸೋನಲ ಮಸ್ತ್ ಆ್ಯಕ್ಟಿಂಗ್ ಬರಮಂತಂದಿತ್ತು ಎನ್ನೊಟ್ಟಿಗೆ ಶಾರ್ಟ್ಸ್ ಏರ್ ಮಾತ ಶಾರ್ಟ್ಸ್ ತೂತು ಜರ್ತುಲೆ ತೂಲೆ ಎನ್ನ ಸೋನುಲ ಉಲ್ಲೆ ಕಾಮಿಡಿ ದೇಟ್ ಬಕ್ಕ ಅಂಚೆ ನನ್ನ ಕಣ್ಣಲ್ಲಿ ಉಲ್ಲೇರು ಅಂಚ ದುಂಬು ಟೈಮ್ ಇತ್ತು ಅಂಚೆ ಮಂತೊಂದಿತ್ತ ಇನಿ ಬಕ್ಕ ಎಲ್ಲ ಅರೆಗೆ ರಜೆ ಉಂಡು ಎಲ್ಲ ಶನಿವಾರ ಅರೆ ರಜೆ ಉಂಡು ಅಂಚ ಅದು ಒಂಜಿ ತಿಕ್ಕಿನ ಚಾನ್ಸ್ ಒಣ್ಣದು ಇನಿ ಒಂಜಿ ಕಾಮಿಡಿ ಆ್ಯಕ್ಟಿಂಗ್ ಮನ್ಪಾಯನು ಅರ್ನೊಟ್ಟಿಗೆ ಎನಾರ್ಲ ಜಾಸ್ತಿ ಎಡ್ಡೆ ಆರೇ ಮನ್ಪೇರು ಅಂಚ ಮಸ್ತ್ ಕಮೆಂಟ್ಸ್ ಎಲ್ಲ ಒಯ್ದು ನನ್ನನ ಆ್ಯಕ್ಟಿಂಗ್ ಸೂಪರ್ ಬಣ್ಣದು ಅಂಚ ಅರೇನೆ ಅಪ್ರಿಷಿಯೇಟ್ ಮನ್ಪುನ ಇಂಕ್ಲ ಖುಷಿ ಆಪುಂಡು ದಯಪಂಡ ಪಾಪ ಅರೆ ಗಂಧಗಾಳಿ ದಾಲ ಗೊತ್ತಿದ್ದಾನೆ ಆ್ಯಕ್ಟಿಂಗ್ದ. ಸೊ ಒಂಚೂರು ತೂದು ಇತ್ತೆ ಅಂತೆ ಪಳಗಿಯರು ಎನ್ನ ಕಂಡನಿ ಅಂಚ ಬಕ್ಕ ಮಾತಿರಗ್ಲ ಒಂಜಿ ನವರಾತ್ರಿ ಪರ್ಬದ ಒರ್ಮನೆ ದಿನದ ಹಾರ್ದಿಕ ಶುಭಾಶಯಲು ಅಂಚ ಇತ್ತೆ ಎನ್ನೊಂಜಿ ಇತ್ತೆ ದುಂಬು ಗೊತ್ತಾಣ ಇರತ್ತೈದು ಸಲ ಬರೋದಿತ್ತು ಇತ್ತೆ ಅಂಚ ಬರೋದು ಎಂಜಿ ಬರೋದು ಅಂಚ ಒಣದು ಬಕ್ಕದಾದ ಗೊತ್ತನ ಇತ್ತೆ ಲಾಸ್ಟ್ ಟೈಮ್ ನಿಕುಲು ತೂದೆ ಇಪ್ಪರೇನ ಗಾರ್ಡನ್ದ ಒಂಜಿ ಎಲ್ಲಿ ಒಂಜಿ ಮಿನಿ ಗಾರ್ಡನ್ ಇತ್ತನತ ಐಟ್ ಒಂಜಿ ಪೂತದ ಐತ ನಿಕ್ಲೆ ಲಾಸ್ಟ್ ಟೈಮ್ ತೂಪದಿತ್ತೆ ಐಟಕ್ಕ ಇತ್ತೆ ಒಂಜಿ ಅವೇನು ಕಂತದೆ ಒಂಜಿ ಮಸ್ತ್ ಅಟಾರದಲ್ಕ ಪೋದಿತ್ತು ದೈಪುರ ಅಂಚ ಅವಿನ ಕೋಡೆ ಪೂರ ಒಂಜಿ ಕಟ್ ಮಂತೀನಿ ಟ್ರಿಮ್ ಅಂತಿ ಕೆಲವುದ ಟ್ರಿಮ್ ಅಂತೆ ಬಕ್ಕ ಕೆಲವುದು ಪೂರ ಪೊರ್ತುದು ದಕ್ಕಿ ಅಂತ ದಯಪಣ್ಣದಾದ ಗೊತ್ತು ನಂಗೆ ಫುಲ್ಲು ಕಂಬಲಿ ಪುರಿ ಬತ್ತದಿತ್ತು ನೈಟು ಅಂಚೆ ಪೂರ ದೆತ್ತದು ಪೊರ್ಕಣ್ಣನೆ ದೆತ್ತದು ಒಂತೆ ಒತ್ತರೆ ಪಂಡ ಜಾಸ್ತಿ ಒಂದು ಪಾಡು ಜನ ಮೊಕ್ಕಲ ನೆರೊಂದಿತ್ತೇರಿ ಮಸ್ತ್ ಪಾಡು ನಾನ ಇಡೀ ಒಂದು ಕಂಬಲಿ ಪುರಿಲ್ಲ ಬರ್ಪುನು ಬಕ್ಕ ಬಾಕಿದ ದೈಕ್ಲ ಒಂದು ಹಾಪುನು ಪಂಡ ತುಳಸಿದ ದೈಕ್ಲ ಪುರಿ ಬಾತು ಒಂದಿತ್ತು ಎಂಕ ತುಳಸಿದ ಓ ಸೈತಿನಲ್ಲ ಮಲ್ಲೆ ಜಂಕ ತುಳಸಿದ ಈ ಸೈರ ಬಲ್ಲಿ ಆ ಪುರಿ ಪುರು ಉಂಡತೆ ತುಳಸಿ ದೈಕ್ಲ ಬರೋಂದಿತ್ತನು ಅದಕ್ಕೋಸ್ಕರ ನಾನು ಪೂರ ಆ ಕಾಡದಲಕ್ಕ ಬತ್ತದಿತ್ತು ನಾನು ಪೂರ ಕಟ್ ಮಾಡ್ತೇನೆ ಇತ್ತಂತೆ ನಿರ್ಮಲ ತೋಜುನು ಕೋಡೆ ಅನ್ನೊಂಜಿ ಫ್ರೆಶ್ ಅದು ಪೂರ ಪೊಸತ್ತಿದ ಪತ್ತೊಂದು ಬತ್ತಾನು ಒಂಚೂರು ಪತ್ತೊಂದು ಬತ್ತಾನು ಎಂಕ್ ಜಾಸ್ತಿ ಪೂತದೈತಾನೆ ಭಯಂಕರ ಮರ್ಲ್ಯಾನು ಭಯಂಕರ ಕ್ರೇಜಿ ಅಂಚ. ಸೊ ಯಾನಿತ್ತೆ ನಿಕ್ಲೆ ಪೂತದ ಇಲ್ಲ ತೂಪವ್ಯಾನು ರೆಡ್ ರೋಸ್ದ ಪತ್ತೊಂದು ಬೈದೇನೆ ರೆಡ್ ಕಲರ್ ಆಲ್ರೆಡಿ ಎಂಡ್ ಎತ್ತನು ಈ ಸಲ ಆರೆಂಜ್ ಬಕ್ಕ ಕುಡೊಂಜಿ ಯೆಲ್ಲೋ ಕಲರ್ಡ್ ಕನ್ನದೇನು ಬಕ್ಕ ದಾಸಾಡದ ಕಂತೇನು ಬಕ ಇತ್ತೆ ತೂಪ ಗೊಂಡೆ ಪೂದ ಪುರ ಪತ್ತೊಂದು ಐದೆ ಅಂಚೆನೆ ಐಟ್ ಮಿತ್ತಡು ಮನಿ ಪ್ಲಾಂಟ್ ಉಂಡತ ಮನಿ ಪ್ಲಾಂಟ್ ಇಡೀ ನಮ್ಮ ಗೋಡೆ ಪುರ ಉಂಡತ ಪೇಂಟ್ ಪುರ ಲಕ್ಕೊಂಡು ಅವು ಪಾಡ್ನ ಬಕ್ಕ ತಿತ್ತಗ್ಲ ಪೋಂಡ ಬಾಕಿದಕ್ಲೆ ನಮ್ಮಡದು ಬಾಕಿದಕ್ಲೆ ಏರಿಲ್ಲ ತೊಂದರೆ ಆಯರ ಬಲ್ಲಿ ದಯಪಣ್ಣ ಇಂಗ್ಲ ಅಪಾರ್ಟ್ಮೆಂಟ್ ಅತ್ತ ಅವು ಬಳ್ಳಿ ಜತೊಂದು ಪೋಂಡ ಏಪಲ ಮನಿ ಪ್ಲಾಂಟ್ ಉಂಡತ ತಿತ್ತು ಜಪ್ಪೆರ ಬಲ್ಲಿ ನಮ್ಮ ಕಂತೊಂದು ಪೊಪ್ಪ ನಮ್ಮ ಫಿನಾನ್ಷಿಯಲಿ ಅಡೇನೆ ತಿರ್ತು ಪೋಪುನು ಅದಕ್ಕೋಸ್ಕರ ಯಾನ್ ಈ ಸಲ ಪ್ಲಾಸ್ಟಿಕ್ ದನಿ ಕಂತೇನು ಬಕ್ಕ ಒರಿಜಿನಲ್ ದೆತ್ತೊಂಡೆ ಕೋಡೆಯನ್ನು ಅವು ಜಾಸ್ತಿ ತಿರ್ತಲ ಬರ್ಪುಜಿ ಮಿತ್ತಡಿ ಹೂಕೊಂಡದ ಮಿತ್ತಡಿ ನಿಕ್ಲೆ ತೂನಾಗ ಹೋಗುತ್ತಾವು ಅಂಚೆ ಅವೇನು ಮಿತ್ತದೀತೆ ಅಂಚೆ ಪ್ಲಾಸ್ಟಿಕ್ ದೆಂದಿತ್ತದು ಮಿತ್ತು ಮಂತದು ಬಕ್ಕ ಆನ್ಲೈನ್ ತುಲೆ ನಿಕುಲು ಪಿರಾಡ್ಲ ತೂ ಒಂದು ಪರ್ಪಲ್ ಕಲರ್ಡು ಅಂಚೆನೆ ಪಿಂಕ್ ಕಲರ್ಡ್ಲ ತರ್ಪದೇನು ಅವನು ಪೂರ ಎನ್ನ ಪಿದೈದ ಗಾರ್ಡನ್ ಮಿತ್ತಿರ ಹ್ಯಾಂಗಿಂಗ್ ಮನ್ಪದೆ ಕಲ್ಮೆ ಬೆ ಸೋನು ದೂರ ನಿಂತೊಲಿ ತೂಂದುಲ್ಲೆ ಇಂಚೆನೆ ತೂಂದುಲ್ಲೆ ಅಂಚೆ ಸೋನು ರೆಡಿಯೇ ಎಂಕಲ ಮದ್ಮೆ ಗುಡರಿ ಮಗೆ
ಪಿದಾಡೊಂದುಲ್ಲೆ ಆಯ ಪೂರ ಎಲ್ಲ ಸ್ಲೋ ಆಯನೆ ಅಂಚೆ ಒಂಜಿ ಗಾರ್ಡನ್ ತೂಪವೆನ್ ಐದು ಒಂಜಿ ನೆನಪಂಡು ಏಪೊಡ್ದಿಂಚಿ ಅನ್ನೊಂಜಿ ಸಬ್ಸ್ಕ್ರೈಬರ್ ಹಿತ ಪ್ರವೀಣ್ ಅರ್ನ ಐಡಿ ನೇಮ್ ಅಂಚ ಆರ ಏಪೊಡ್ದಿಂಚಿ ಅಕ್ಕ ಎಂಕೊಂಜಿ ಬ್ಯಾಕ್ ಪೇನ್ ಒಂಜಿ ಸ್ವಿಚ್ ಬೋರ್ಡ್ ಇತ್ತು ಪನ್ನಲೆಂದು ಪನ್ನೊಂದು ಇತ್ತೇರು. ಸೊ ನನ್ನಡ್ದು ಮಿತ್ತು ಎನ್ನ ಫ್ರೈಡೇ ಪಣ್ಣದಿತ್ತು ನದ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ. ಸೊ ಫ್ರೈಡೇ ಎಂದು ಪೂಜೆ ನನ್ನ ಎನ್ನ ವಾರದ ವಾದಿನ ಬರು ದ್ಯಾಗಂದು ಪನ್ನಗ ಒಂಜಿ ನಂಜಿ ಸಬ್ಸ್ಕ್ರೈಬರ್ ಆರು ಇನ್ಸ್ಟಾಗ್ರಾಮ್ ಅಟ್ಲ ನಾನು ಫಾಲೋ ಮಂತೊಂದುಲ್ಲೇರು ಆರು ಪಂಡೇರು ಅಕ್ಕ ಯಾನು ಓ ಪ್ರೋಗ್ರಾಮ್ ಬುಡ್ನಲ್ಲ ಇರ್ನ ಬ್ಲಾಗ್ ಫ್ರೈಡೇ ಒಂಜಿ ಕಾತೊಂದು ಪಣ್ಣದು. ಸೊ ಬಾಕಿದಕ್ಕಲು ಉಂಡತ್ತ ಇತ್ತೆ ತುಲೆ ಕೆಲದಕ್ಕಲು ಎನ್ನ ಬಾಕಿದ ವಿಡಿಯೋ ಬುಟ್ಪೇರು ಖಾಲಿ ಫ್ರೈಡೇ ಮಾತ್ರ ಕಾತೊಂದುಪ್ಪೇರು ಐಕ್ ನನ್ನ ಎನ್ನ ಉಂಡತ ಪ್ರತಿದಿನಲ್ಲ ಪ್ರತಿ ಒಂಜಿ ವಾಸ್ತು ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡು ಅಂಚೆನೆ ಕೆಲವು ಒಂಜಿ ನಮ್ಮ ಕೆಲವು ಪುರ ಉಪ್ಪುಣು ರೆಮಿಡೀಸ್ ಪುರ ಉಪ್ಪುಣು. ಸೊ ಎನ್ನ ವಾದಿನ ಬ್ಲಾಗ್ ಬರ್ಪುಣು ಐತ ಮಿಡ್ಲು ಡೆಪ್ಪುಣು ನನ್ನ ಇಂಚಿನ ಪಂಪಿನ ದಿನ ಉಪ್ಪುಜಿ. ಓಕೆ ಸೊ ನೋ ನೀಡ್ ಟು ವೆಯ್ಟ್ ಟಿಲ್ ಫ್ರೈಡೇ ಎಂದು ಏನು ಪನ್ಪೆನ್ ನಿಕ್ಲಿಗೆ ದೇಗಂದು ಪನ್ನಗ ಕೆಲದಕ್ಕಲು ಫ್ರೈಡೇಗೆ ಪಣ್ಣದೆ ವೆಯ್ಟ್ ಮಂತೊಂದು ಉಪ್ಪೇರು ನನ್ನ ಎನ್ನ ಬ್ಲಾಗ್ದ ಮಿಡ್ಲುಡೆನ್ನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಅವಡು ಅತ್ತ ನನ್ನ ಸ್ವಿಚ್ ವರ್ಡ್ ಅವಡು ಹೀಲಿಂಗ್ ಕೋಡ್ ಅವಡು ಅತ್ತ ನಾನು ನಿಕ್ಲಿಗೆ ಕೆಲವು ಹೆಚ್ಚಿನಕ್ಲಿಗೆ ಕೆಲವು ಐತ ನಾಲೆಜ್ ಉಪ್ಪುಜಿ ಐತ ಪೂರ ಟೀಚ್ ಮನ್ಪೆರನ್ನು ಒವೇ ಒಂಜಿ ಬ್ಲಾಗ್ದ ಮಿಡ್ಲುಡೆನ್ನ ಬರ್ಪುಣು. ಸೊ ಐಕೋಸ್ಕರ ದೇಪಣ ನಾನು ಒಂದು ಚೇಂಜ್ ಮಾಡ್ತೀನಿ ಈಜಿ ನಾಡ ಫ್ರೈಡೇ ಮುಟ್ಟ ಕಾಪು ಇರಕಲು ಎನ್ನ ಬೇತೆ ಬ್ಲಾಗು ತೂಪು ಸೇರು ಐಕೋಸ್ಕರ ಫಾರ್ ಎ ಚೇಂಜ್. ಓಕೆ ಸೊ ಅಂಚ ಬ್ಯಾಕ್ ಪೇನ್ಗಾರು ಏನೊಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರು. ಸೊ ತುಲೆ ಡಿಸ್ಪ್ಲೇಡ್ ಅನ್ನ ಹೀಲಿಂಗ್ ಕೋಡ್ ಪಾಡೊಂದುಲ್ಲೆನ ಹೀಲಿಂಗ್ ಕೋಡ್ನು ಮೂಜಿ ನಂಬರ್ ಉಂಡು ಏರೆಗೆ ಮಾತ್ರ ಬ್ಯಾಕ್ ಪೇನ್ ಉಂಡು ತುಲೆ ಒಂದೇನೊಂಜಿ ಈ ಒಂಜಿ ನಂಬರ್ನೊಂಜಿ ಟ್ರೈ ಮಂತು ತುಲೆ ಲೆಫ್ಟ್ ಹ್ಯಾಂಡ್ದ ಸೈಡ್ ಲೆಫ್ಟ್ ಹ್ಯಾಂಡೆಡ್ ಒಲ್ಪಲ ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ನಿಕ್ಲಿಗೆ ಬರೆಯಲಿ ಶೋಲ್ಡರ್ ಅಲ್ಪ ಕೆಲದಕ್ಲಿಗೂ ಆಫೀಸ್ ಪೋಪುನ ಹಾಕ್ಲಿತ್ತು ನಾನು ಕೊಲೀಗ್ಸಿನ ತೂಪೇರ್ ಪಣ್ಣು ನಾಡ ನಿಕ್ಲಿಗೆ ಶೋಲ್ಡರ್ ದಲ್ಪಲ ನೆಟೆಲ್ಲ ಬರೆಯಲಿ ಅತ್ತ ನಾಡ ನೆಟೆಲ್ಲ ಬರೆಯಲಿ ಅತ್ತ ನನ್ನ ತೈಸ್ ದಲ್ಪಲ ಬರೆಯಲಿ ಈ ನಂಬರ್ನ ನಿಕುಲು ಲೆಫ್ಟ್ ಹ್ಯಾಂಡ್ ಬ್ಲೂ ಇಂಕ್ ಪೆನ್ ಬರೆತುಲೆ ಬಕ್ಕ ಆಪನಂಚಿನ ಚೇಂಜಸ್ ತುಲೆ ಅಂಚೆನೆ ಅನ್ನೊಂಜಿ ಕ್ಲೈಂಟ್ಗೆ ಒಂಜಿ ಕಂಗ್ರಾಚುಲೇಷನ್ ಪನ್ಪೇನ್ ಅರ್ನ ಪುದರ್ ಕಾನ್ಫಿಡೆನ್ಷಿಯಲ್ ದೀರ ಪಂತೇರು ಪನೊಚ್ಚಿಂದು ಪಂತೇರು. ಸೊ ಯಾನ ಅರೆಗ ಓನ್ಲಿ ಯಾನ್ ಕಂಗ್ರಾಚುಲೇಷನ್ ಅಂದು ಪನ್ಪೇನ್ ಆರ್ ಎಂಡ ಸ್ವಿಚ್ ಬೋರ್ಡ್ಸ್ ದೇತೊಂದು ಓನ್ಲಿ 16 ದಿನ ಆದಿತ್ತೀನಿ 16 ದಿನ ತಾನೇ ರಿಸಲ್ಟ್ ಬೈದನು ಅರೆಗೆ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೋಡ್ ಕೊಡ್ದಿತ್ತೇನು ಅರೆ ನಮ್ಮ ಮಗಳಿಗೆ ಏತ್ತು ಪ್ರಪೋಸಲ್ ಬತ್ತನಲ್ಲ ಸೆಟ್ ಅವ ನಿಜನಿಗೆ ದದಾಣಲ್ ಒಂಜಿ ರೀಸನ್ ಆದವು ತತ್ತದು ಪೋನಿತ್ತನ್ಗೆ ಅಂಚೆ ಇಂಕೊಂಜಿ ಎನ್ನ ಮಗಳಿಗೊಂಜಿ ಪ್ರಪೋಸಲ್ ಸೆಟ್ ಅಪ್ಲಕ್ಕ ಕೊರ್ಲಿ ಎಂದು ಪಂದಿತ್ತೇರು ಅಂಚೆ ಅನ್ ಕೊಡ್ದಿತ್ತೇನು ಅರೆಗೆ 16 ದಿನಟ್ಟು ರಿಸಲ್ಟ್ ಬೈತೆ ನಮ್ಮ ದೇವರೇ ನೆಂಚ ಅನ್ಕೋತುಲ್ಲ ಅವೇ ಟೈಪ್ ಶ್ರದ್ಧೆಡು ನಿಕುಲು ಒವೇ ಒಂಜಿ ಒಂದೇನು ಕೊರ್ನ ಟೆಕ್ನಿಕ್ನು ಸ್ವಿಚ್ ಬೋರ್ಡ್ನು ಹೀಲಿಂಗ್ ಕೋಡ್ನು ಒಂದು ಮಂತೊಂದು ಫಾಲೋ ಮಂತೊಂದು ಬತ್ತು ನಾಡ ರಿಸಲ್ಟ್ ಅಂತೆ ಫಾಸ್ಟ್ ಉಪ್ಪುಣು ಕೆಲದಕ್ಲಿಗಂತೆ ಶಾಲೆಡ್ ಟೀಚರ್ನಕ್ ನೋಟ್ಸ್ ಬರೆಯರ ಕೊರ್ನಗ ಎಂಚ ಓದಂದೆ ಬರೆಯಂದೆ ಪೋಪಿರ ಅಕ್ಲಿಗೂ ಉಂಗು ಆಪುಜಿ ಆ ಟೈಪ್ಡು. ಸೊ ಅರೆಗೆ ಒಂಜಿ 16 ದಿನಟ್ಟು ರಿಸಲ್ಟ್ ಬತ್ತನು. ಸೊ ಕಂಗ್ರಾಚುಲೇಷನ್ ಒನ್ಸ್ ಅಗೇನ್ ಪ್ರತಿಯೊಂಜಿ ಅಪ್ಪೆಮ್ಮನಕ್ಲ ಒಂಜಿ ಆಶೆನೆ ಒಂಜಿ ತನ್ನ ಜೋಕ್ಲೆಗೆ ಒಂಜಿ ಇನ್ ಟೈಮ್ ಮದ್ಬೇಡ ಒಂಜಿ ಅಪ್ಪೆಮ್ಮನಕ್ಲೆಗ್ಲ ಒಂಜಿ ಖುಷಿಗೆ ಅಂಚ ಪಾಪ ಮಸ್ತ್ ಖುಷಿ ಇತ್ತಿನ ಎನ್ನ ಮಗಳಿಗೆ ಒಂಜಿ ಅಟ್ ಲಾಸ್ಟ್ ಒಂಜಿ ಫೈನಲ್ ಅದು ಪ್ರಪೋಸಲ್ ಸೆಟ್ ಅನ್ ಪಂಡದಕ್ಕೆ ನನ್ನ ಇಂಕುಲು ಒಂಜಿ ಓ ಟೆಂಪಲ್ ಅಂದ್ ಗೊತ್ತುಜಿ ಇತ್ತೆ ಪೋಯ್ ಬಕ್ಕ ನನ್ನ ಮೆರಡೆ ಎನ್ನ ಯಜಮಾನ್ರೆ ನೋಡು ಅಂಚೆ ಎನ್ನ ಒಂಜಿ ಗಾರ್ಡನ್ ಇತ್ತೆ ತುಪ್ಪ ತುಲಿ ಒಂದೇನು ಪಿಂಕ್ ಕಲರ್ದ ಆನ್ಲೈನ್ ತಪ್ಪದಿನ ಪಿಂಕ್ ಕಲರ್ದ ಫ್ಲವರ್ ಬಕ್ಕ ಮನಿ ಪ್ಲಾಂಟ್ ಇಂಚ ಮಿತ್ತು ಮಂತದು ನೆಲ್ಪದಿತ್ತೇನು ಐತ ಮಿಟ್ಲಿಡಿ ಅನ್ಕೊಡಿದ್ದು ನಂಚಿನ ಫ್ಲವರ್ ರೆಡಿ ಅದು ಕುಲ್ದಿರು
ಅದೇ ಓ ಟೆಂಪಲ್ ಪೋಪಿನಿಂದ ಪುಯ್ ಅಲ್ಲ ಸೋನು ಆಯೋಲ್ಲಿ ಬಿಜ್ಜು ಬಲ್ಲ ಬೇಗ ಅಂಚೆನೆ ಇಂದೆ ತುಲೆ ಯಾನು ಮುರಣಿಂಜಿ ಆನ್ಲೈನ್ ಒಂದು ಸ್ಟಿಕ್ಕರ್ಲ ತಪ್ಪಾಯ ತುಲೆ ಎಂಚಾತನ್ ತುಲೆ ಸ್ಟಿಕ್ಕರ್ ಶೋಕಾತನತ ಎಂಕುಲಿತ್ತೆ ಉರುವ ಮಾರಿಗುಡಿಗೆ ಬೈದ ತುಲೆ ಮೂಲ ಡಾನ್ಸ್ ಪ್ರೋಗ್ರಾಮ್ ಒಂದುಂಡು ಅಪ್ಪನ ದರ್ಶನಲ ಶೋ ಕೊಡೆ ಅಂಡ್ ಡಾನ್ಸ್ ಒಂದುಂಡು ಬ್ಯಾಕ್ ಕ್ಯಾಮರಾ ಪಾಡೋದಿದ್ದೀವಿ ಭಾರಿ ಖುಷಿಯಾಣು ಒಂಜಿ ಅಪ್ಪನ ದರ್ಶನ ಮೂಲ ಆತ್ ಕ್ರೌಡ್ ಲೆಜ್ಜಿ ಪೂರ ಕುದ್ರೊಳಿಗೆ ಪೋತಿರ್ ತೂಜು ದೇವಸ್ಥಾನಗೂ ಅಂಚ ಶೋಕು ಒಂಜಿ ಉರುವದ ಮಾರಿಗುಡಿದ ಅಮ್ಮನ ಒಂಜಿ ಪೊರ್ಲು ತೂಯರಾಂಡು ಕೈತ್ತಲಡ್ದು ಬೊಕ ಮೂಲ ಪ್ರೋಗ್ರಾಮ್ ಅವನುಂಡು ಅಂಚ ಖುಷಿಯಾಣು ಇನಿ ಪೂರೆಲ್ಲ ಕುದ್ರೊಳಿಗೆ ಪೋತಿರ್ ತೂಜುಡು ಅಂಚ ರಶ್ ಅಂತೆ ಕಮ್ಮಿ ಉಂಡು ಖುಷಿಯಾಣು ಒಂಜಿ ಅಪ್ಪನ ತೂದು ನೆಟ್ಟೆ ಹಿಡ್ದು ಸೀದಾ ಕುದ್ರೋಳಿ ಟೆಂಪಲ್ ಗೋಪಿನಿ ಅಂಚ ನೆಟ್ಟೆ ಬನ್ನಗನೆ ಆನ್ ದ ವೇನೆ ನೆಟ್ಟೆ ತಿಕ್ಕಣದ ಅಂಚ ಇಡಿ ಬರ್ತದೆ ನನ್ನ ಕುದ್ರೋಳಿ ಟೆಂಪಲ್ಗೆ ಬಿದಾಡಿ ಫುಲ್ ಎದುರು ಬರ್ತದೆ ನೆಟ್ಟೆ ಕುದ್ರೋಳಿಗೆ ಬೈತೀನಿ ಟೆಂಪಲ್ಗೆ ಅಲ್ಪದಾದ ದೇವಸ್ಥಾನದಾದ ಮುಲ್ಪ ರಶ್ ಪಂಡ ರಶ್ ಅವ ಐಕ್ ನಾನು ಒಂಜಿ ಕಡೆ ಗಾಡಿ ಪಾರ್ಕಿಂಗ್ ದ ಪ್ಲೇಸ್ ತೂಂದು ಸೀದಾ ಅಳಕೆ ಬೈತೀನಿ ಒಂಜಿ ಆ ದೇವಸ್ಥಾನ ನೋಡಿದು ಕಡತದ ಇಂಚಿಗೆ ಬೈದು ಅಂತ ಎದುರಿಗೆ ಬೈದೆ ಇಂಚಿನ ರಶ್ ಮಾರ್ರೆ ಅಲ್ಲ ಎದುರು ಕೊಯ್ದು ಆರು ತಿನ್ಸಿದ್ದೀವಿ ಆರು ಖಾಲಿ ಕೈಟ್ ಪಕ್ಕೋನಿ ಜನಸಾಗರ ಶುಕ್ರವಾರದ ದಿನ ಮೊಕಲು ಉಂತೊಂದು ಪಿದೆ ಹಿಡಿದು ಉಂತೊಂದು ಉಲಾಯಿ ಪೋಪಿನ ಕೊಡ್ತಿ ರಶ್ ಟೆಂಪಲ್ ಕುದ್ರೋಳಿ ದೇವಸ್ಥಾನ ಪಿದೆ ಹಿಡುಂಡ ಅದಾದ ಗೊತ್ತುನ ಮೂಲು ಒಂದು ರಶ್ದು ಉಂಡ ಉಲ್ಲಾಯಿದ ಮೇ ಉಲ್ಲಾಯಿ ಪೋಪಿನಲ್ಲಿ ಕೊಡ್ತಿಂದು ಯಾನ್ ಬಕ್ಕಲ್ಲ ಇಡೇಮುಟ ಬರ್ತೀನಿ ದೇಪಣ್ಣ ಮುರಣಿ ನೀರು ಇಜ್ಜಾಂಡ ಇಂಚ ಫೌಂಟೇನ್ ಕಲರ್ದ ಇತ್ತೆ ಕೂಡ ತೂವೊಂದಿಲ್ಲ ಇತ್ತೆಲ್ಲ ಇಜ್ಜಿಂದ ಬಂದೊಂದಿಲ್ಲ ಎಮ್ಮೆ ಬಿಜ್ಜು ಅಂಚ ಉಲ್ಲಾಯಿ ಪೋಪುನ ಕೊಡ್ಚ ತೂವೊಂದಿಲ್ಲ ಪಿದೆ ಹಿಡು ಪೂರ ಗೋಬಿ ವಂಚಿ ಪೂರ ತಿಂದಾಂಡು ವರ್ಷ ಬಕ್ಕನ ಸೂಚನೆ ಉಂಡು ದಾದ ಪೋಪುನ ಕೊಡ್ಚ ಗೊತ್ತೊಂದು ಎಂಜಿನ ಪೋಪುನ ಉಲ್ಲಾಯಿ ಬೇಡನಾ ಲಾಸ್ಟ್ ಟೈಮ್ ಅವ್ರು ಹೋಗ್ತೀನತ್ತ ಫುಲ್ ರಶ್ ಉಂಡು ನಮಗೆ ರಶ್ ಉಂಡು ಇಲ್ಲ ಮಕ್ಕಳು ಉಲಾಯ ಪೋಯರ ಕುಡಿಚೇರು ಖಾಲಿ ತಿಂದ್ರಿಂದ ಬೈದಿನಿ ದೇವಸ್ಥಾನ ಅದ ಮೇರೆ ಚರ್ಮೂರಿಗೆ ಪೂರ ಬೊಕ್ಕ ಮುರಣಿ ಪೋತುಂಡು ಚರ್ಮುರಿ ಎಲ್ಲ ಚರ್ಮುರಿಗೆ ಉಂಟು ಹೆಂಗೆ ಬರ್ಸಲ್ಲ ಪನಿ ಬರ್ಸ ಕೊಡ್ತುಂಡು ದಾದ ಸೋನು ಒಂದು ಇಷ್ಟನೇ ಇಜ್ಜಿ ಚರ್ಮುರಿ ಗೋಬಿ ಒಂಚೂರಣ್ಣ ಏತಲ್ಲ ತಿಂತು ಅದನ್ನೇ ಮಕ್ಕಳು ರೆಡ್ ಜನ ಚರ್ಮುರಿ ಲೈಫ್ ಹೋಗಿ ಹೆಂಗೆ ಕವು ಹೆಂಗೆ ಮಂಡೆ ಚಾಪಿನಿ ಹಣ ಲಾಸ್ಟ್ ಟೈಮ್ ಈ ಸಲ ನೀರು ಇಜ್ಜಾಂಡು
ಇಲ್ಲ ಇದು ಕಲ್ಲರ್ದ ಹೇಗಿಜ್ಜ ಲಾಸ್ಟ್ ಟೈಮ್ ಉನ್ನದ ಕಲ್ಲರ್ದ ನೀರು ಇಂಚು ಇಂಚ ಪೋನಿತ್ತು ಈ ಸಲ ಯಾನ ಐಕೋಸ್ಕರ ಉಲ್ಲ ಪೋಯಿ ಬಂದಿತ್ತೀನಿ ಆಣ ಇಜ್ಜಿ ಈ ಸಲ ಅಂಚ ಅಲ್ಪನೆ ಪಿದೇಡ್ ತುಯ್ಯ ಬಕ್ಕ ಲಾಸ್ಟ್ ಟೈಮ್ ಅವರ ತೂತುನತ ಕೂಡ ಆ ರಶ್ ತುನಗ ಮಂಡೆ ಚಾಣಿ ಐಕ್ ಪಿದೇಡ್ದಿ ಗೋಬಿ ಬೆಂಚಿರೆ ಅಡೆಗೆ ಮೇಯ್ನ್ ಎಂಪ್ಲಿ ನೀವು ಅಮಾರಿ ಬಿಡಿ ಪೋಯತ್ತ ಐಡ್ದ ಕಲ್ಪ ಯಾನ್ ಮೇರ್ ಮನವಿಲ್ಲ ಯಾನ್ ಇಲ್ಲಡ್ ಮಾತೆಲ್ಲ ಕಾದಿರೋದಿಲ್ಲ ಅದೇ ನಮ ಓಲ್ಲ ಪಾತಿರ್ನಿ ಬಿಂದಾಸ್ ಅವು ಇಂಚಿನ ಫುಡ್ ಸಲಾಡ ಇಂಚಿನವು ನಟ್ಸಾ ಐದು ಸ್ಪೂನ್ ಕೊರ್ಲಿ ಅದು ತೋರ ಒಂದು ಇಂಚ ತಿಂದಾಗ ತೋರ ಅಂದ್ರೆ ಫುಲ್ ಇಂದ ಎಂಕಲ ಗಾಡಿ ಈತ್ ದೂರ ದೀದಿತ್ತ ಏತ್ ಅರ್ಧ ಕಿಲೋಮೀಟರ್ ದೂರ ನಂದು ದೀದಿತ್ತ ಅದ ಈತು ದೂರ ದೀತ ಮುಲ್ಪ ಏರ್ಲ ಇಜ್ಜೇರು ಪುಣ್ಯದಪ್ಪ ಇಜ್ಜಿನ ನನ್ನ ಅಲ್ಪ ಆಂಡ ಇಲ್ಲಾಗ ರೀಚ್ ಆಯ ಸಾಕೋ ಸಾಕಾತನು ಅಂಚೆನೆ ಅರ್ಧ ಸಾದಿರ್ ಬನ್ನಾಗ ಎಂಕುಲು ಒಂದೇಕು ಪುರ ಎಲ್ಲ ಆಯ್ತು ಪೂಜಾತ ಅಂಚ ಐಕ್ ಗಾಡಿಗೆ ಕಟ್ಟರೆ ಲಿಂಬೆ ಪುಳಿ ಕಾಯಿ ಮುಂಚಿ ಪುರ ಪತ್ತೊಂದು ಹೋಗ್ತ ಅರ್ಧ ಸಾದಿರ ನನಗೆ ನೆನಪು ಬತ್ತನು ಒಂದು ಐಕ್ ಗಾಡಿಗೆ ಮಾಲೆಲ್ಲ ಕಟ್ಟೆರೆ ಉಂಡು ಮಣ್ಣದು ಎಲ್ಲ ಆಯ್ತು ಪೂಜಾತ ಅಂಚ ಗಾಡಿಗೆ ಪುರ ಅವಾರ್ನ ಗಾಡಿ ಉಂಡು ಅಂಚ ಮಕ್ಕಳು ಸೋನುಲ ಮೇರ್ಲ ಒಂದು ಮಾಲೆ ಕನೇರ ಪೋಯಿರು ಅಂಚ ಇತ್ತೆ ನನ್ನ ಎಲ್ಲ ಒಂಜಿ ಎಂಕಲ ಗಾಡಿನ ಪಿದೆ ಪೋದು ದೇವಸ್ಥಾನ ಪೋದು ಒಂಜಿ ಗಾಡಿಗೆ ಒಂಜಿ ಪೂಜೆ ಕಟ್ಟೋಡು ಆಯ್ದೆ ಪೂಜಾತ ಅಂಚ ಮಸ್ತ್ ಜನ ತಿಕ್ಕೀರು ಹೆಚ್ಚಿನಕಲು ರಿಕ್ಷಾ ಹೊಡಿತೀರು ರಿಕ್ಷಾದ ಉಲ್ಲ ಹಿಡ್ಕೊಳ್ದಿತ್ತೀರು ಹಾಯ್ ಮಂತದಿತ್ತೀರು ಗುರ್ತ ಬತ್ತದು ಬಕ್ಕ ಹೆಚ್ಚಿನಕಲು ಟೆಂಪಲ್ ಇಡ್ಲ ತಿಕ್ಕೀರು ಮಾತೆರೆಗ್ಲ ಒಂಜಿ ಹಾಯ್ ರಡ್ಡು 3 ಜನ ಒಂಜಿ ಉರುವ ಮಾರಿಗುಡಿ ದೇವಸ್ಥಾನ ಇಡ್ಲ ಪಾತೀರೀರು ಬಕ್ಕ ಎಂಕುಲು ನಮ್ಮ ಬೋಂದೆಲ್ದಲ್ಪನ ಬನ್ನಾಗ ಅಲ್ಪ 2 ಜನ ಫ್ಯಾಮಿಲಿ ಸಮೇತ ಇತ್ತೀರಪ್ಪ ಲೇಡೀಸ್ ಅಕುಲ್ಲ ಒಂಜಿ ಹಾಯ್ ಮಂತೊಂದು ಇತ್ತೀರು ಪೂರೆಗ್ಲ ಹಾಯ್ ಮಸ್ತ್ ಖುಷಿ ಅಣ್ಣಿಕುಲು ಒಂಜಿ ಏನೊಂದು ಗುರ್ತ ಬರ್ತದೆ ರೆಕಗ್ನೈಸ್ ಮಾಡ್ತದೆ ಹಾಯ್ ಮಂತೊಂದು ಇತ್ತಾರೆ ಬಕ್ಕ 2-3 ಜನ ಲೇಡೀಸ್ ಹೆಂಗೆ ಇನ್ಸ್ಟಾಗ್ರಾಮ್ ಇಡ್ಲ ಮೆಸೇಜ್ ಪಾಡೀರು ಅಕ್ಕ ಇರೆಂತುದು ಮಸ್ತ್ ಖುಷಿ ಅನ್ಪಣ್ಣದು ಎಂಕಲ ಮಸ್ತ್ ಖುಷಿ ಅಣ್ಣಿಕುಲು ಒಂಜಿ ಹಾಯ್ ಎಂದು ಮಂತಾರದ ಅಂಚ ಸೊ ಎಲ್ಲಿಗೆ ಎಂಡ್ ಆಪುಂಡು ನಮ್ಮ ಒಂಜಿ ನವರಾತ್ರಿ ಅಂಚ ನಿಕುಲು ಮಾತೆರ್ಲ ಒಂಜಿ ವಿಶ್ ಎನ್ನುದುಪ್ಪರು ಆ ಒಂಜಿ ನಿಕಲ ಒಂಜಿ ವಿಶ್ ಫುಲ್ಫಿಲ್ ಆವಡ್ ಪಂಡದು ಯಾನ್ಲ ಒಂಜಿ ಪ್ರೇ ಮನ್ಪೆ ಅಂಚೆನೆ ಈ ಸಲ ಎಂಕ್ಲು ವರ್ಷಲ ಪ್ರತಿ ವರ್ಷಲ ಎಂಕ್ಲು ವರ್ಮ ದಿನ ಅದು 10ನೇ ದಿನ ಮುಟ್ಟ ಎಂಕ್ಲು ಪತ್ವನೆ ಪ್ಯೂರ್ ವೆಜಿಟೇರಿಯನ್ ಅದು ಅಂಡ ವಿಶೇಷ ಪಂಡ ಸೋನು ಉಂಡತ ಸೋನು ಪಂಡ ಆಯೆ ಒಂಜಿ 3 ದಿನ ಪತ್ತುವೆ ಬಂಗೊಡು ಬೊಕ 4ನೇ ದಿನ ಅನ್ನಗ ಮಮ್ಮಿ ಎಂಕ್ ಮೀನಾಡಲು ಒಂಜಿ ಕೈತು ಕೊರ್ಲೆಂದು ಪನ್ಪೆ ವರ್ಷಲ ಅಂಡ ಈ ಸಲ ಫಸ್ಟ್ ಟೈಮ್ ಆಯೆ ಮಮ್ಮಿ ಆನ್ಲ ನಿಕ್ನೊಟ್ಟಿಗೆ ಪತ್ತುವೆ ಅಂದು ಬಂಡೆ ಅವೊಂಜಿ ವಿಶೇಷದೊಮ್ಮೆ ಅವೊಂಜಿ ವಿಶೇಷ ಬೊಕ ಇಂಬೆ ತರಕಾರಿ ಜಾಸ್ತಿ ಇಂಟ್ರೆಸ್ಟ್ ಇಂಬೆಗ್ ಮೀನು ಪ್ರಾತ್ ಇಂಟ್ರೆಸ್ಟ್ ಉಪ್ಪುಜಿ ಮೇಗ್ ಕೋರಿ ಮಾಸಣ್ಣ ತಿನ್ಪೆ ಅಂಡ ಮೀನು ಇಂಬೆಗ್ ವಾಸನೆ ಬರ್ಪುಂಡು ಪಂಡ ಅನ್ಪೆ ಅವಳ ಲೆಕ್ಕದ ಲಿಮಿಟೆಡ್ ಬಂಡಸ್ಪುರ ತಿನ್ಪೆ ಅಂಚ ಇಂಬೆನ ಅಂಡ ಈ ಸಲ ವಿಶೇಷ ಪಂಡ ಎಂಕ್ಲ ಸೋನುಲ ಈ ಸಲ ಉಂತಿಯದೊಮ್ಮೆ ಅವೇ ಒಂಜಿ ವಿಶೇಷ ಅಂಚನೆ ಮಾತ್ರೆಗ್ಲ ಕುಡೊಂಜಿ ಸಲ ನವರಾತ್ರಿ ಪರ್ಪದ ಹಾರ್ದಿಕ ಶುಭಾಶಯ ವಿಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ನನ್ನ ಗಾಡಿ ಒಂಜಿ ದೆಕ್ಕರೆ ತಿತ್ತುಬೋಡು ಎಲ್ಲ ಪೂಜೆಗೋಸ್ಕರ ಐಕ್ ಸೊ ಏರ್ಮಾತಾಯನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೆರೆಗ್ಲೆನ ಉಡಲ್ದಿಂಜಿ ಸೋಲ್ಮೆಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.